ಸುಲತ ತುಲೆ ಬೊಲ್ಪು ಗೊಂಜ ಐನಂಟಿಗೆ ಸಾರಾಯಿ ಕಲೆ ಒಂದುಲ್ಲಾಲು ಹಾಯ್ ಗಾಯ್ಸ್ ಚೆಬಾ ಯಾನ್ ಸಾರಾಯಿ ಕಲೆ ಒಂದುಲ್ಲ ಕೆಂಪಗ ಬಿಗಾಯ್ನಾಗ ಆಕನಾಗ ಕೆಂಪ ತೆತ್ತಿನ ಜ್ಯೂಸ್ ಬೊಕ್ಕಿಜ್ಜಿಗ ಜೋ ತೂಕ ಕಕ್ಕ ಟೈಪ್ ಕುಜಾವೆ ಕಕ್ಕಗೆ ಮಾತ್ರ ಕಕ್ಕ ಅನ್ನೋದು ಮಾತ್ರ ಇರ್ತದೆ ಅರ್ಧ ಗಂಟೆ ದುಮ್ಮು ಮಾತ್ರ ಪರೋಡು ಐಕು ದುಂಬು ಪಾರಂಡ ಕಕ್ಕೆರ ಸ್ಟಾರ್ಟ್ ಆಪನ್ ಬೇಗ ಯಾವ ಇದೀಗ ಇಲ್ಲಿ ತಾರಿದೆ ಪ್ರರಕ್ತ ಹೈಟ್ ಬರು ನದ್ಯಾವು ದೇವರಿಗೆ ಹಾಕ್ಯಾರ ನಮ್ಮ ಅಕ್ಕ ಮಲ್ಲ ಕೊರು ಎಲ್ಪ ರೂಪಾಯಿ ತಾರಾಯಿ ಪೆಜ್ಜೋಲಿ ಇತ್ತದಾದ ಗೊತ್ತುಂಡೆ ಇತ್ತ ಪೋನಾಗೊಂತರ ಕುಸಿ ದಾದ ಗೊತ್ತಜ್ಜಿ ಇಕ್ಲಿಗೆ ಅನ್ಕೊಂಡ ಬನ್ನಾಗ ತೂಡೆ ಅಲ್ಲಿ ಎಂಚೊಲ್ಲೆ ಅದು ಬನ್ನಾಗ ವೀಡಿಯೋ ಮನ್ಪೆ ಒರಿಯಾನ ಮೋನೆಲ್ಲ ತೆಲಿಕ್ಕೆ ಬಂಡ ದಿಪ್ಪು ಜೊರಿಯಾನ ಒರಿಯಾನ ಮೋನೆಲ್ಲ ತೆಲಿಕ್ಕೆ ಪೂಜಿ ಸೆಕ್ ಪೋಕನ್ ಅಂಚ ಐತ ಪೋನಾಗ ತುಲೆ ಕುಸಿ ಪೂರ ಪಿದ್ದಾಡೊಂದುಲ್ಲ ಐತ ಅಲ್ತಿರ್ದು ಬಣ್ಣಗ ಬೈಯಾಡು ಒರಿಯಗ್ಲ ಸಯ್ಯ ಬಣ್ಣದಿ ಇತ ಪೋದು ತೂಕ ಆರ ಸನ್ಮಾನ ಅಂತಿತ್ತನು ಶಾಲು ಬದಿರ್ತದೆ ಅವು ಅವಲ್ಲ ಸನ್ಮಾನ ಅಂತಿತ್ತೇರು ಇರು ಐಟ್ ತೀಯರ ಪೋಟ ಶಾಲ್ ಪಾಡ್ಲಿಕ್ಕೆ ಎತ್ತು ಪುರ್ಲು ತೋಜು ಅದಲ್ಲೇ ಚಿಕ್ಕಿ ಗೀತಾ ಜೋಕ್ಲೆ ಆಯ್ ನಮ್ಮ ಚಿಂಚುತಲೆ ತುಂಬೆ ರೆಡಿ ಆದಂತದಾಲು ಮುನ್ಯಕ್ಕ ಅಲ್ತಲ್ಲ ಗುಡಿ ಹಾರ್ದಾಲು ಹಾಯ್ ಎಂದ ಮಮ್ಮಿ ತುಲೆ ಒಂಜಿ ಪಿರಾವು ದಂದೆಟ್ಟು ಬಾರಿ ಸೋಕು ಮಮ್ಮಿ ಪೌಡರ್ ಪಾಟ್ನ ಜಾಸ್ತಿ ಆತ ಚೂರು ಪೌಡರ್ ಹೊಚ್ಚಿಲಿ ಹಾ ಇರ್ ಕಕ್ಕುವಾರ ನನ್ನಲ್ಲಿ ಹೊಚ್ಚಿಲ್ಲ ಅಮ್ಮ ಪೌಡರ್ ಜಾಸ್ತಿ ಉಂಡು ಹೊಚ್ಚಿಲಿ ನನ್ನಲ್ಲಿ ಹೊಚ್ಚಿಲಿ ತುಗೆ ಅಂಚತ್ತು ತುಗೆ ಸೆರಂಗ್ ಕೊರ್ಲಿ ಇರ್ನ ಡೇ ಇರ್ ಕಕ್ಕುವಾರತ ಕಕ್ಕುವಾರತೆ ಅಮ್ಮಗ ಮಾತ್ರೆ ಬರ್ನಾಗ ಆಯ್ನತ್ತು ಮನಿ ಪದ ಕಣ್ಣು ಮುಚ್ಚಿ ಜಪ್ಪುನಿ ಅಪ್ಪ ಸರಿ ಅಪ್ಪ ನಿದ್ರೆ ಅರ್ಪುನಿ ಆಯ್ತು ಹಾಯ್ ತುಗೆ ನನ್ನಲ್ಲಿ ಒಂಚೂರು ಮೋನ್ ಹೆಚ್ಚಿಲಿ ತುಗೆ ಶುಭ ಹೊತ್ತಲ್ಲ ಶುಭ ಬೈದಾಲ್ ಅಕ್ಕಳು ಜೋಕುಲು ಬರ್ತಿದ್ದೀರ ಪೂರೊಲ್ಲೇರು ಜೋಕುಲೊಲ್ಲೇರು ಪೂರೊಲ್ಲೇರು ಯಾನ ಅಮ್ಮಡ ಪಂಡಿನಿ ಬರ್ಪುನ ಬೊರ್ಚಿರು ವೇಸ್ಟೇ ಕಾಸು ಬರ್ಪುನ ವೇಸ್ಟ್ ಕಾಸು ಕೊರ್ಪುನ ವೇಸ್ಟ್ ಇರು ಬೋಕ ಶೋಭಾಮ ಆಯ್ ಖೈದರ್ಪ್ಲೆ ತೋಜ್ಜಾರಿಜಿಂದ ನಿಖಿಲ್ದಾಯ ಕಾತುಲ್ದಿನಿ ನಿಖಿಲೆಗೆ ಅಲ್ಪ ಒಂತ್ಯಾರ ಸೀಟ್ ಏರ್ಲ ಕೊರ್ಪುಜೇರು ಸೀಟ್ ತಿಕ್ಕುಜಿ ಅಲ್ಪ ಒಂತ್ಯಾರ್ನ ಈರಂಜಿ ಟೀಚರ್ ಲಕ ತೋಜುವರು ಸಾಲೆದ ಟೂರುಗು ಪೋಪಿಲಕ ತೋಜೊಂದು ಈ ಟೀಚರ್ ಅದು ಅಂದಿ ಈರೆ ಟೀಚರ್ ಲಕೊಂದು ಸೀರತ್ತು ತೋಜುವ ಕರ್ನಾಟಕ ಪ್ರದಿ ಇದು ಈ ಅನ್ನೆ ಓಲೆಯ ಅನ್ನೆ ಬರ್ಪನ ತೋಜಿ ಓ ಚುಂಕಿ ಬರ್ಪ ಜಾನ ಎಂಗ್ಲ ಸುಜ್ಜು ತುಲೆ ಎಂಟ್ರಿ ಅವನುಲ್ಲ ಅಲ್ಪ ಓ ವಾಸ್ತ ಕೈ ಮಿತ್ತದೆರ್ಪು ತೋಜ್ಜ ಕೈ ಮಿತ್ತದೆರ್ಪುಲ ఆయన సరత్ర మంటే కొడు సెంట్ వాడిన ಅಲ್ಲಿ ತಾರೆ ಅಂತೀರ
ನಾದ ತಾರಾಯ್ ತಾರಾಯ್ ತಿನ್ನಿಯರ ತಾರಾಯ್ಗೆ ರೇಟ್ ಜಾಸ್ತಿ ಆಯ್ತು ನಂಗೆ ತಾರಾಯಿ ಪೆಜ್ಜಿದು ತಿನ್ನೋದಿಲ್ಲ ರಾತ್ರಿ ಸುಬಾ ಕತ್ತಲ್ಲಿ ಸ್ಟೈಲ್ ಆತೀರು ಅಮ್ಮೇರ ಮಗೆ ಎಲ್ಲ ಸ್ಟೈಲ್ ಅದು ಬಿದ್ದಂತ ಮತ್ತೆ ಬಣ್ಣಗೆ ಇಂಚೊಪ್ಪ ತೆಲಿಕೆ ಮೋನೆ ಒಂಜ ಈ ಚಪ್ಪಡು ಒಂಜ ಎಂಕಲ್ ಚಪ್ಪಡು ಕೇಳ್ದ ಕಾಸ್ಕೇನೆ ರಿಚ್ಚಿಯ ಮಾಧವ ಕಾಸ್ಗೆ ಎಂಡ ಬರ್ಪುಂಡಮ್ಮ ಚಪ್ಪು ಗೈಜನ వచ్చిన ಇಜನಾಲ್ ಚಪ್ಪಡು ಗವರ್ಮೆಂಟ್ ಬರ್ತದೆ ಬಪ್ಪನಾಡು ದೇವಸ್ಥಾನ ಬರ್ತದಲ್ಲಿ ಮಾತ್ರ ಯಾನ್ ಉಲಾಯ್ ಪೋಪುಜಿ ಯಾನ್ ಮಾತ್ರ ಉಲಾಯ್ ಪೋಪುಜಿ ಕೋರಿದ ಕಜ್ಜಿಪೊಡು ತಿಂದದು ಕೋರ್ದ ಕಜ್ಜಿಪೊಡು ಇಡ್ಲಿ ತಿಂದದು ಬರ್ತಾನೆ ಆಯಲ ಅಂಚನೆ ಕೋರ್ದ ತಿಂತೆ ಆಂಡಲ ಉಲಾಯ್ ಪೋಪು ಅದೇ ಆಂಡಲ ಮನಸ್ಸು ಕೇನು ಜಾತಿ ಅಷ್ಟೇ ದೇವರು ಪಂಪಿಗೆ ಆಂಡಲ ಪಂಪನೆ ಮನಸ್ಸಕ್ಕೇನು ಜಂತಾರ ಮನಸ್ಸು ಮೀತಿಲ್ಲಿ ಎಂಕ್ಲು ದೇವಸ್ಥಾನ ಬರ್ಪುನ ಗೊತ್ತೇಜಿ ಅಂಚಾರಿ ಜನ ಮೀದು ಪ್ರವೈದೋಲಿತ್ತೇನೆ ದೇವಸ್ಥಾನ ಬರ್ಪುನೇನು ಟೂರ್ದಾರ್ ಟೂರ್ದಾರ್ ಪಂತು ಜಾಲ ಅಲ್ಲಿ ಕಾಸು ಮುಖ್ಯತ್ತಂದು ಅಂಚ ದೇವಸ್ಥಾನ ಬರ್ಪುನೆ ಪಂತು ಜಾಲ ಎಂಕ್ಲಂಚ ಮೀತು ಜಾ ಕೋರ್ದ ಕಜ್ಜಿಪುಡು ಇಡ್ಲಿ ಪುರ ತಿಂದದ್ದು ಬರ್ತ ಅಂಜ ಆಂಡಲ ಮನಸ್ಸು ಒಂಥರ ಕೇನು ಜುಲೈ ಫೈರ್ ಗೊತ್ತಿಲ್ಲ ಪಿರಾವ್ದು ಒಂಜಿ ಉಂಡು ಯೂಟ್ಯೂಬ್ ಲೈವ್ ಅಪ್ಪೇನು ಅಪ್ಪನ ಅಮ್ಮನ ಮತ್ತೊಂದು ವಿಡಿಯೋ ಅಂತೀನಿ ಈಗ ಸುಮಕ್ಕವರಿಂದ ಒಂದು ಹಾಡು ಬಲ್ಲೆ ಬಲ್ಲೆ ಬೇಗ ಪೂರ್ತಿ ವಾರಂಟಿ
ಧನ್ಯವಾದಗಳು. ಕೃಷ್ಣ ಗೊತ್ತಿಜ್ಜಿ ಅನ್ನ ಕೇಶವ ಅಣ್ಣಗೆ ಗೊತ್ತಿಪ್ಪನಿ ಅಂಚೆಯನ್ನ ಮೈಕಲ್ ಕೇಶವ ಅಣ್ಣಗೆ ಬರೋದಿಲ್ಲೆ ಕೇಶವರಿ ಹೇಮಣ್ಣಗೆ ತೆಚ್ಚಪ್ಪ ಸಾಲ ಹೋಟೆಲ್ ಗುಡ್ಡ ಬರೋದಿಲ್ಲ ಇನ್ನೊಂದು ಬೇಗ ಆಡ ಹೋಟೆಲ್ ಹೋಗಿ ಬಂದಾಗ ಚೀಟು ಕೊಡು ಚೀಟು ತಿನ್ನ ನಾಲ್ಕು ಟೈಮ್ ತೆಗಿಬೇಕು ಈಗ ವಾಸುದೇವರವರು ಗುಲಾಬಿ ಕೊಟ್ಟು ಯಾರಿಗೆ ಗುಲಾಬಿ ಬಿಸ್ಕೆಟ್ ಕೊಟ್ಟು ಭಕ್ತ ಮಾತೆಲ್ಲ ನಿಂತ್ಕೊಡೆ ಒಂದು ಚೀಟ್ ಉಂಟಪ್ಪ ಅವು ಮಾತೆಲ್ಲ ಜಾಗ್ರತೆ ತೆಗ್ದಿಲಿ ಅಲ್ಪ ಒಂಟೆ ಮೇಪವನ ಇಲ್ಲಿ ಅವು ಯಾನು ವೀಡಿಯೋ ಹತ್ತೀಜ ಪತ್ತಿತ್ತೆ ಪನ್ ಪತ್ತಗ ಪನ್ ಎಂಗಳ ಅಕ್ಕ ಯಾನು ಎಂಗಳ ಫ್ಯಾಮಿಲಿ ಪೂರ ಬಪ್ಪನ ದೇವಸ್ಥಾನ ಬೈದ ನೆನಪಂದ ಬೈದು ಯಾರು ಕೋರಿ ಬೈಜಿ ಬೇಲೈ ಇದು ಕೋರಿಗಳು ತಿಂತಿಜ ಅವಳು ಉಂಡ ಇಜ್ಜ ಗೊತ್ತಿ ಕೋರಿ ಅವಳುಂಡಿಗೆ ಕೋರಿ ಉಂಡು ದೊಡ್ಡಮ್ಮ ಒಳ್ಳೆಯದು ದೊಡ್ಡಮ್ಮ ದೊಡ್ಡಮ್ಮ ಒಳ್ಳೆಯದು ಕಕ್ಕುನ ಮಾತಾಡೋದು ಬೈದು ನಮ್ಮ ಅರೆ ಕಕ್ಕುನಲ್ಲಿ ಮಾತಾಡಬಾರ್ದು ಕಕ್ಕಿಜಿ ಬಾರಿ ನೀತಲ್ಲ ಅಲ್ತಲೆ ನೀತ ಬೈದಲ್ಲ ನೇರಲ್ಲ ಕಟ್ಟಿರ್ದು ಟೂರು ಎತ್ತಮ್ಮ ಈ ದೇವಸ್ಥಾನದಲ್ಲೇ ಇಲ್ಲ ಪೋಯ್ದ ಆಲ್ ಖಾಲಿ ಮೀತು ಜಾಲಿಗೆ ಅಂಚ ದೇವಸ್ಥಾನದಲ್ಲಿ ಯಾಂದಾದ ಮೀತು ಜಂತು ಅಂದೆ ಕೋರಿಲ್ಲ ತಿಂತೆ ಆಲ ಕೋರಿ ನಿಂತು ಜನ ಆಂಡಲ ಒಂಜಿ ಮೀದಿನ ಆನು ಮೀದಿನ ಅಂತ ತೊಂದರೆ ಜಿ ಆಂಡ ಕೋರಿ ಪುರ ತಿಂದು ಮನಸ್ಸು ಒಂಥರ ಕೇಳು ಪೊಕ್ಕಡ್ವಾ ಒಂದಕ್ಕೋಸ್ಕರ ಕೈ ಮುಗಿದು ಹೇಳ್ಬೋದು ಆಯ್ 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 ಇತ್ತ ಫಸ್ಟ್ ಭಕ್ತಿ ಗೀತೆಗೆ ಸುಲಾತನ ಇರ್ದು ಫನ್ ಸುಲಾತ ಜ್ಯೋತಿ ಬೆಳಗ್ಗೆ ಬರಲಿ ಜ್ಯೋತಿ ಬೆಳಗ್ಗೆ